ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 22/7/23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೂಕ್ಲೇನಿಕಲು ಸೈತರಡ ನಿಕಲ್ನ ಪಾಲಿಗೆ ಇಡೀ ಪ್ರಪಂಚನೇ ಸೈತು ಲೆಕ್ಕ. ಬಾಬನ ಬಾಲ್ಯಾಪುನಿ ಪಂಡ ದೇಹಾಭಿಮಾನ ಸಮಾಪ್ತಿ. ಒರಿ ಬಾಬನ ವಿನಃ ಬೇತೇರ್ಲ ನೆನಪುಗೆ ಬರ್ರೆ ಬಲ್ಲಿ. ಪ್ರಶ್ನೆ: ಅಂತಿಮ ಸಮಯವನ್ನು ಕೈತ್ತಲು ತೂವೊಂದು ವಾ ಸ್ಲೋಗನ್ ನೆನಪು ಪೊಡಾಪುಂಡು. ಉತ್ತರ: ಕೆಲವೆರ್ ನಾವು ಮಣ್ಣು ಪಾಲಾದುಪ್ಪುಂಡು, ಕೆಲವೆರ್ ನಾವು ಸರ್ಕಾರ ತಿನ್ಪುಂಡು. ಈ ಸ್ಲೋಗನ್ ಸದಾ ನೆನಪುಪ್ಪಡು. ದಯಪಂಡ ಇತ್ತೆ ದುಃಖದ ಬೆಟ್ಟ ಬೂರೊಂದುಂಡು, ಮಾತೆರ್ನಲ ಸಾವು ಎದುರುಡು ಉಂತುದುಂಡು. ನಿಕುಲು ಜೋಕುಲು ಇತ್ತೆ ಬಾಬಾಗ ಪೂರ್ಣ ಬಲಿಹಾರಿ ಆವಂದು ಉಳ್ಳರು. ನಿಕುಲ್ನ ಮಾತೆಲ್ಲ ಸಫಲ ಮಲ್ತೊನ್ಲೆ. ನಿಕುಲು ಒಂಜಿ ಜನ್ಮಗು ಬಲಿಯಾರಡ ಬಾಬಾ 21 ಜನ್ಮಗು ಬಲಿಯಾದುಪ್ಪುರು. 21 ಜನ್ಮದ ಮುಟ್ಟಲ ನಿಕ್ಲೆಗ್ ಲೌಕಿಕ ಅಪ್ಪ ಅಮ್ಮನ ಆಸ್ತಿ ಅವಶ್ಯಕತೆ ಇಜ್ಜಿ. ದ್ವಾಪರೊಡ್ದು ಕುಡ ಎಂಚಿನ ಕರ್ಮ ಮಲ್ತನೋ ಅಂಚಿನ ಫಲ ತಿಕ್ಕೊಂಡು. ಗೀತೆ: ಯಾನ್ ಒಂಜಿ ಎಲ್ಯ ಬಾಲ್ಯಾದುಲ್ಲೆ. ಓಂ ಶಾಂತಿ. ಬೇರು ಸರ್ವಶ್ರೇಷ್ಠ ಭಗವಂತ ಆದುಲ್ಲೇರು ಬಂದು ಮನುಷ್ಯರಿಗೆ ಗೊತ್ತುಂಡು. ಭಗವಂತನು ಸದಾ ಪರಮಪಿತ ಪರಮಾತ್ಮೆ ಬಂದು ಪನ್ಪೇರು. ಬೊಕ್ಕ ಆರ್ನ ಪುದರು ಶ್ರೇಷ್ಠವಾದುಂಡು, ಮಹಿಮೆಲ ಉಂಡು. ಮಾತೆಡ್ದುಲ ಶ್ರೇಷ್ಠ ಮೂಲವತನೊಡುಲ್ಲೇರು. ಏಪ ಗಾಡ್ ಫಾದರ್ ಬಂದು ಪನ್ಪೇರು ಪಂಡ ಖಂಡಿತ ಎಂಕುಲು ಜೋಕುಲು ಆದುಲ್ಲ. ಈ ರೀತಿ ಪನ್ಪುಜಿರು ಎಂಕುಲೇ ಅಪ್ಪ ಆದುಲ್ಲ. ಸರ್ವವ್ಯಾಪಿ ಬಂದು ಪನ್ನಗ ಮಾತೆರ್ಲ ಅಪ್ಪ ಆದುಪ್ಪೇರು. ಅರೆನು ಸದಾ ಅತಿ ಮಸ್ತು ದೂರ ಪರಮಧಾಮ ನಿವಾಸಿ ಪರಮಪಿತ ಬಂದು ಪನ್ಪೇರು. ಶ್ರೇಷ್ಠ ಅತಿ ಶ್ರೇಷ್ಠ ಭಗವಂತ ಎನ ಕಾರಣ ಮಾತೆರ್ಲ ನೆನಪು ಮಲ್ಪೇರು. ಭಗವಂತೆ ಭಕ್ತರಿಗೆ ಭಕ್ತಿದ ಫಲನು ಕೊರುವರೆಗಾದು ಬರ್ಪೇರು ಬಂದು ಪನ್ಪೇರು. ಆ ಬಾಬಾ ಸ್ವರ್ಗದ ರಚಯಿತ ಆದುಲ್ಲೇರು. ರಚಯಿತ ಖಂಡಿತವಾದ ಹೊಸ ಪ್ರಪಂಚನು ರಚನೆ ಮಲ್ಪೇರು. ಐನೆಡ್ದವರ 6 ಒಲ್ಪ ಬರ್ಪೇರು. ಪತಿತ ಪ್ರಪಂಚಡು ಅತ್ತು ಪಾವನ ಪ್ರಪಂಚಡು ಬರ್ಪೇರು. ಈ ಪಾತಿರನು ಮಸ್ತ್ ಎಡ್ಡೆ ಧಾರಣೆ ಮಲ್ಪೊಡಾಪುನು. ನಿಕುಲು ಎಲ್ಯ ಕುಲತ್ತು ನಿಕಲ್ನ ಶರೀರದ ಕರ್ಮೇಂದ್ರಳು ಮಲ್ಲ ಆದುಂಡು. ನಿಕುಲು ತೆರಿಯೊಂದರು ಮಾತೆರ್ಲ ಬಾಬನು ನೆನಪು ಮಲ್ಪೇರು. ಮುಲ್ಪ ದುಃಖ ಉಂಡು ಪಂಡು ತೆರಿವೆರು. ಎಂಕ್ಲೆನು ಸುಖ ಶಾಂತಿ ಪೂನ ಜಗತ್ತುಗಲೆ ತೊಂದು ಪೋಲೆ. ನಾಟಕದ ಅನುಸಾರ ಬಾಬಾ ಬರುಡೆ ಆಪುಂಡು. ಮಲ್ತುದು ಮಲ್ತಿನಂಚಿ ನಾವು ಇತ್ತೆ ನಡತೊಂದುಂಡು. ಇಂದೆಟ್ಟು ವಾ ವ್ಯತ್ಯಾಸಲ ಆಪುಜಿ. ವಿಶ್ವದ ಇತಿಹಾಸ ಭೂಗೋಳ ಪುನರಾವರ್ತನೆ ಒಂದುಪ್ಪುಂಡು. 4 ಯುಗ ತಿರುಗೊಂದು ಉಂಡು. ಕಲಿಯುಗದ ಬೊಕ್ಕ ಸತ್ಯಯುಗ. ಕಲಿಯುಗ ಅಂಚನೆ ಸತ್ಯಯುಗದ ನಡುಟ್ಟು ಬರ್ಪುನವು ಕಲ್ಯಾಣಕಾರಿ ಧರ್ಮದ ಯುಗವಾದುಂಡು. ಇಂದು ಪುರುಷೋತ್ತಮ ಯುಗ ಪಂಡ ಉತ್ತಮೆರಡ್ದಲ ಉತ್ತಮ ಮರ್ಯಾದ ಪುರುಷೋತ್ತಮ ಪುನಂಚಿನ ಯುಗವಾದುಂಡು. ಈ ಯುಗತ್ತ ಸಮಾನ ಬೇತೆ ವಾ ಯುಗಲ ಉಪ್ಪೆರೆಗು ಸಾಧ್ಯ ಇಜ್ಜಿ. ಸತ್ಯ ತ್ರೇತಾದ ಸಂಗಮ ಶ್ರೇಷ್ಠತ್ ಐಟು ಸುಖತ ರಡ್ಡು ಕಲೆ ಕಡಿಮೆಯಾದುಪ್ಪುಂಡು. ಈ ಸಂಗಮೆಗೊಟ್ಟು ಮಾತ್ರ ಕಡಿಮೆ ಮಹಿಮೆ ಉಂಡು. ಬಾಬಾ ಸರ್ವಶ್ರೇಷ್ಠ ಆದುಲ್ಲೇರು ಬಂದು ತೆರಿಯೊಂದರು. ಸರ್ವವ್ಯಾಪಿ ಪಂಡತ್ ಜೋಕುಲು ಏತೊಂಜಿ ತಪ್ಪುನು ಮಲ್ಪೇರು. ಆಂಡ ನಾಟಕದ ಅನುಸಾರ ತಪ್ಪುಲು ಆವಡೆ ಆಪುಂಡು. ಬಾಬಾ ಬತ್ತದು ಕೂಡ ಈ ತಪ್ಪುನು ಸರಿ ಮಲ್ಪವೆರು. ಬಾಬಾಕ್ಕೆ ಪನ್ಪೇರು ಏನನ್ನು ನಿಕುಲು ಶ್ರೇಷ್ಠಾತಿ ಶ್ರೇಷ್ಠ ಭಗವಂತೆ ಪಂಡು ಲೆಪ್ಪರು. ಯಾನು ನಿಕುಲು ಜೋಕ್ಲೇನು ಎನರ್ದುಲ ಶ್ರೇಷ್ಠ ಅದು ಮಲ್ಪೆ. ಆ ಕಾರಣ ಭಕ್ತರು ನೆನಪು ಮಲ್ಪೇರು. ಅಂಡ ಸರ್ವವ್ಯಾಪಿ ಐನೆಡ್ದವರ ಮಾತಲ ಮಣ್ಣದು ಸೇರ್ದು ಪೋಪುಂಡು. ಎಂಕುಲ್ಲ ಸಹ ಕಂಗಾಲ ದುಃಖಿಯಾದುಲ್ಲ. ಭಾರತ ಸುಖಧಾಮವಾದಿತ್ತು, ಇತ್ತೆ ದುಃಖಧಾಮವಾದುಂಡು. ಇತ್ತೆ ಬಾಬಾ ತಿರಿಪೇರು ಯಾನು ನಿಕುಲೆನು ಎನರ್ದುಲ ಶ್ರೇಷ್ಠ ಅದು ಮಲ್ಪೆ. ಯಾನು ಪರಮಧಾಮ ಬ್ರಹ್ಮಾಂಡಡುಪ್ಪೆ. ನಿಕುಲ್ಲ ಶ್ರೇಷ್ಠಾತಿ ಶ್ರೇಷ್ಠ ಶಿವಬಾಬಾಗ ವಾ ಚಿಹ್ನೆನು ತೊಜಿಪವರು. ಅಕಲ್ ನಾವು ಒಂಜಿ ನಕ್ಷತ್ರವಾದು ಉಂಡು. ಎಂಚ ಆತ್ಮ ಉಂಡು ಅಂಚನೆ ಪರಮಾತ್ಮಲ ಉಪ್ಪುನಾದುಂಡು. ಬೃಕುಟಿದ ಮದ್ಯುಡು ವೆನುಕುನಂಚಿನ ಅದ್ಭುತ ನಕ್ಷತ್ರವಾದುಂಡು. ಆತ್ಮದ ರೂಪಲ ನಕ್ಷತ್ರವಾದುಂಡು. ಇಂದು ಮಲ್ತುದು ಮಲ್ತಿನಂಚಿನ ನಾಟಕವಾದುಂಡು. ಮಾತ ಆತ್ಮಲು ನಿರಾಕಾರಿ ಪ್ರಪಂಚಡು ವೃಕ್ಷದ ಸಮಾನ ಉಪ್ಪೇರು. ಐನು ನಿರ್ವಾಣಧಾಮ ಪಂದು ಪನುಂಡಾಪುಂಡು. ಆತ್ಮಲು ನಿರಾಕಾರ ಪ್ರಪಂಚ ಮಧುರ ಇಲ್ಲಿಡ್ದು ಬರ್ಪುಂಡು. ಇತ್ತೆ ದುಃಖಧಾಮವಾದುಂಡು. ಏತೊಂಜಿ ವಿಭಾಗಲುಂಡು. ಸತ್ಯಗೊಟ್ಟು ಒವ್ವೇ ವಿಭಾಗಲುಪ್ಪುಜಿ. ಭಾರತ ಶ್ರೇಷ್ಠ ಖಂಡವಾದಿತ್ತನು. ಬಾಬಾನು ಸತ್ಯ ಬಂದು ಪನ್ಪೇರು. ಬಾಬಾ ತೆರಿಪೇರು ಯಾನು ಸತ್ಯ ಖಂಡನು ಸ್ಥಾಪನೆ ಮಲ್ಪೆ. ಐನೆರ್ದವರ ಅವಶ್ಯವಾದ ಹೊಸ ಪ್ರಪಂಚನು ಸ್ಥಾಪನೆ ಮಲ್ತದು. ಪರತು ಪ್ರಪಂಚನು ಸಮಾಪ್ತಿ ಮಲ್ಪೇರು.
ಇತ್ತೆ ದುಃಖದ ಬೆಟ್ಟನೆ ಬೂರೊಂದುಂಡು ಕೆಲವೆರು ನಾವು ಮಣ್ಣು ಪಾಲಾಪುಂಡು ಆಕುಲು ತೆರಿವೆರು ಎಂಕುಲು ಬಾಂಬುಲೆನ್ನು ತಯಾರು ಮಲ್ತೊಂದುಲ್ಲ ಅಂತ್ಯಡು ಮಾತಲ ಸಮಾಪ್ತಿ ಆಪುಂಡು ಆವಡೇ ಆಪುಂಡು ಆಂಡ ಏರು ಪ್ರೇರಣೆಯನ್ನು ಕೊರ್ಪೆರು ಪನ್ಪುನ ಗೊತ್ತುಪ್ಪುಜಿ ಗೀತೆಡ್ಲ ಉಂಡು ನಾ ಬಿಡ್ದು ಒಣಕ್ಕೆ ಬರ್ಪುಂಡು ಪಂಡ್ದು ಇನ್ನು ಮಾತಲ ಬುದ್ಧಿದ ಪಾತೆರಾದುಂಡು ತಮ್ಮ ದೇಶದ ವಿನಾಶಗಾದ ಬಾಂಬ್ಸು ಸಂಶೋಧನೆ ಮಲ್ತೊಂದುಲ್ಲೆರು ಯಾದವೆರು ಕೌರವೆರು ಪಾಂಡವೆರು ಮೂಜಿ ಜನಲ ಮುಖ್ಯ ಸೈನಿಕರಾದುಲ್ಲೆರು ಯಾದವೆರು ಕೌರವೆರು ಲಡೈ ಮಲ್ತದು ಸಮಾಪ್ತಿ ಆಪೆರು ಬಾಕಿ ಕೌರವೆರು ಪಾಂಡವೆರ್ನ ಯುದ್ಧ ನಡಪುಜಿ ನಿಖುಲ್ ನಾವು ಒವ್ವೇ ಯುದ್ಧ ಇಜ್ಜಿ ನಿಖುಲು ಯೋಗ ಬಲ ಎತ್ತಿನಂಚಿನ ರಾಜ ಋಷಿ ಆದುಲ್ಲರು ಸನ್ಯಾಸಿಲು ಹಠಯೋಗಿ ಋಷಿ ಆದುಲ್ಲೆರು ಅಕುಲು ಶಂಕರಾಚಾರ್ಯ ಎಂಕುಲು ಶಿವಾಚಾರ್ಯ ಆದುಲ್ಲ ಆಂಡ ಕೃಷ್ಣಾಚಾರ್ಯ ಬಂದು ಪನ್ಪುಜಿರು ಶ್ರೀಕೃಷ್ಣನ ಆತ್ಮಲ ಸಹ ಜ್ಞಾನನು ದೇತೊನೊಂದುಲ್ಲೆರು ದಯಪಂಡ ಶ್ರೀಕೃಷ್ಣ ಆಯರಗಾದು ಮಕ್ಕಳನ್ನ ರಾಜಧಾನಿ ಸ್ಥಾಪನೆಯ ಒಂದುಂಡು ನಿಖುಲು ಪತಿತ ಮುಲ್ಲುರ್ದು ದೈವಿ ಪೂಕುಲ ಒಂದುಲ್ಲರು ಗೀತೆಡ್ಲ ಸಹ ಕೇಂಡರು ಬಲೆ ಅಜಮಿಲರಂಚಿನ ಪಾಪಿಲ್ನ ಉದ್ಧಾರ ಮಲ್ಪುಲೆ ಪಂಡು ಗಾಯನಲ ಉಂಡು ಪತಿತ ಪಾವನ ಆರೆ ಸದ್ಗುರುವಾದುಲ್ಲಿರು ಆರು ನಿಕ್ಲೇನು ನರದು ನಾರಾಯಣ ರಾಜರಿಗಳ ರಾಜರಾದು ಮಲ್ಪೆರು ಇಂದು ಗುರಿ ಧ್ಯೇಯವಾದುಂಡು ಇಂದು ಪಾಠಶಾಲೆಯಾದುಂಡತೆ ಇಂದೆಟ್ಟು ಎಂಕ್ಲು ನರರ್ದು ನಾರಾಯಣ ನಾರಿರ್ದು ಲಕ್ಷ್ಮಿ ಆಂದುಲ್ಲ ಇಂದೆಟ್ಟು ಅಂಧಶ್ರದ್ಧೆದ ಪಾತೆರಿಜ್ಜಿ ಎಂಚ ಶಾಲೆಡು ಗುರಿ ಉದ್ದೇಶಲು ಉಪ್ಪುಂಡೆ ನಿಕುಲು ಬಾಬನ ಕೈತಲು ಬೇಹದ್ದದ ಆಸ್ತಿನ ಪಡೆಯರ ಬೈದರು ಅಲ್ಪದ ಆಸ್ತಿನಿ ಮುಲ್ಪನೆ ಪಡೆಯೋಡಾಪುಂಡು ಅವು ಅಂತೂ ಸುಖಧಾಮವಾದುಂಡು ಇಂದು ದುಃಖಧಾಮವಾದುಂಡು ಗೀತೆಡಿಕೆ ಎಂಡರು ಯಾನು ಮಸ್ತ್ ಎಲ್ಲಿಯ ಬಾಲೆ ಅದುಲ್ಲೆ ನಿಕುಲು ಜೋಕ್ಲಾದುಲ್ಲರತ್ತೆ ಕೆಲವರು 25 ವರ್ಷದಕುಲು ಕೆಲವರು 20 ವರ್ಷದಕುಲು ಬಾಬಾ ತಿರಿಪೋಯರು ಒಂಜಿ ದಿನ ಬಾಲೆಲ ಸಹ ಆಸ್ತಿನ ಪಡೆವು ಬೇಹದ್ದದ ಬಾಬಾ ಕುಡ ಭಾರತನು ವಜ್ರ ಸಮಾನವಾದ ಮಲ್ಪೆರ ಬೈದಿರು ಸತ್ಯಯುಗೊಟ್ಟು ಏತೊಂಜಿ ವಜ್ರ ರತ್ನದ ಮಹಾಲಿತ್ತುಡು ಪಾತೆರನಾಯ್ಕೆ ನೋಡ್ಚಿ 5 ಬೊಕ್ಕ ಏಪ ಭಕ್ತಿ ಮಾರ್ಗ ಶುರುವಾದ ಮುಡೋ ಅಪಗ ಪತಿತ ರಾಜ್ಯರು ಕುಳಿದು ಸೋಮನಾಥ ಮಂದಿರನು ಕಟ್ಟುವಿರು ರಾಜರ್ನ ಕೈತಲು ಮಂದಿರಲು ಉಪ್ಪುಂಡು ಇತ್ತೆಗಂತೂ ಮಸ್ತ್ ಮಂದಿರಗಳನ್ನು ಕಟ್ಟದಿತ್ತೆರು ಮಾತೆರ್ದಲ ಮುಖ್ಯ ಮಂದಿರನು ಏರು ಮಲ್ಪೆರು ಏರು ಪೂಜ್ಯರೆಡ್ದು ಪೂಜಾರಿ ಆದುಪ್ಪೆರು ಅಕುಲೆ ಮಲ್ತುದುಪ್ಪೆರು ನಿಕುಲೇ ಪೂಜ್ಯ ನಿಕುಲೇ ಪೂಜಾರಿ ಈ ಮಹಿಮೆ ಪರಮಪಿತ ಪರಮಾತ್ಮನದತ್ತು ಅಕಲ್ನ ಮಹಿಮೆ ಆರ್ನ ಮಹಿಮೆ ಮಾತೆರ್ದಲ ಭಿನ್ನವಾದುಂಡು ಪ್ರತಿಯೋರಿ ಮನುಷ್ಯನ ಮಹಿಮೆಲ ಬೇತೆ ಬೇತೆಯಾದುಂಡು ಶ್ರೇಷ್ಠ ಅತಿ ಶ್ರೇಷ್ಠ ಮಹಿಮೆ ಬಾಬನಾದಾದುಂಡು ಅರೆರ್ದೇ ನಿಕುಲು 21 ಜನ್ಮದ ಆಸ್ತಿನ ಪಡೆಪರು 5 ಬೊಕ್ಕ ದ್ವಾಪರೊರ್ದು ಬತ್ತದು ನಿಕುಲು ಲೌಕಿಕ ಅಪ್ಪನ ಬಾಲೆ ಅದು ಎಂಚೆಂಚಿನ ಕರ್ಮನು ಮಲ್ತೊಂದು ಪೊರೋ ಅಂಚಿನ ಜನ್ಮನು ಪಡೆಪರು ಧನದಾನ ಮಲ್ಪುನೆರ್ದಾರ ಒಂಜಿ ಜನ್ಮ ಅಲ್ಪಕಾಲದ ಸುಖದ ಆಸ್ತಿ ತಿಕ್ಕೊಂಡು ರಾಜರಿಗಳ ಸಹ ರೋಗಿ ಆದುಪ್ಪುರತ್ತೆ ಸ್ವರ್ಗೋಡು ನಿಕುಲು ರೋಗಿ ಆದುಪ್ಪುಜರು ನಿಖಿಲ್ ನಾವು 150 ವರ್ಷ ಆಯಸ್ಸುಪ್ಪುಂಡು ಆಂಡ ಮೂಲಂತೂ ಅಂದಾಜಿ 40-45 ವರ್ಷ ಆಯಸ್ಸುಪ್ಪು ಅಲ್ಪ ಏತೊಂಜಿ ಆರೋಗ್ಯವಂತರಾದುಪ್ಪಿರು ಕಾಯಿಲೆ ದುಃಖ ಇಂಚಿನವು ತಪ್ಪುದರುಪ್ಪುಜಿ ಶಿವಬಾಬಾ ಜೋಕ್ಲೆಗಾದ ಉಡುಗೊರೆಯಿಂದ ದೆತೊಂದು ಬರ್ಪೆರು ಇಂದೆಕ್ ಅಂಗೈಡು ಸ್ವರ್ಗ ಬಂದು ಪನ್ಪೆರು ಪುರುಷಾರ್ಥ ಮಲ್ಪೊಡು ಸೂರ್ಯವಂಶಿಲ ಅಂಡಲಾಲೆ ಚಂದ್ರವಂಶಿ ಅಂಡಲ ಆಲೆ ಸಾಹುಕಾರ ಪ್ರಜೆ ಅಂಡಲ ಆಲೆ ಕೃಷ್ಣನ ತರ ಆವಡು ಪಂಡು ಗುರಿ ಉದ್ದೇಶ ಅಂತೂ ಉಂಡು ಅಂಡ ಏಪೊಗುಲ ಸಹ ಕೃಷ್ಣ ವಾಚ ಆದಿಜ್ಜಿ ಇಂದು ಭಗವಾನ್ ವಾಚ ಆದುಂಡು ಇಂದು ರುದ್ರಜ್ಞಾನ ಯಜ್ಞವೆಂದು ತಿರಿಪವಡಾಪುಂಡು ರಾಜಸ್ವ ಪಂಡ ಸ್ವರಾಜ್ಯನು ಪ್ರಾಪ್ತಿ ಮಲ್ತೊಂಡ್ರೆ ಇಂದು ಯಜ್ಞವಾದುಂಡು ಇಂದು ನಿಖಲ್ನ ಮಾನವನ ರಥವಾದುಂಡು ಇಂದೆನು ಬಲಿಹಾರಿ ಮಲ್ಪೋಡಾಪುಂಡು ಶಾಸ್ತ್ರೋಡಂತೂ ಮಲ್ಲ ಕಥೆನು ಬರೆದು ಬಿಡ್ತೇರು ಬಾಬಾಗು ಬಲಿಹಾರಿ ಆಪುನೆರ್ದವರ ಬಾಬಾ 21 ಜನ್ಮಗು ಬಲಿಹಾರಿ ಆಪೆರು ನಿಕುಲು ಜೋಕ್ಲೆನು ಶ್ರೇಷ್ಠಾತು ಶ್ರೇಷ್ಠ ಆದು ಮಲ್ಪೆರು ಬ್ರಹ್ಮಾಂಡದು ಉಪ್ಪುನಕುಲು ಪಂಡು ಬ್ರಹ್ಮಾಂಡದ ಮಾಲೀಕರಾದುಲ್ಲೆರತ್ತೆ ಕೂಡ ನಿಕುಲು ವಿಶ್ವದ ಮಾಲೀಕಾಪರು ಯಾನು ವಿಶ್ವದ ಮಾಲೀಕಾಪುಜಿ ನಿಕ್ಲೆನು ಮಲ್ಪೆರೆಗಾದಿ ಯಾನು ಬರ್ಪೆ ಪತಿತ ಪಾವನ ಬಲೆ ಬತ್ತದು ಪಾವನ ಮಲ್ಪುಲೆ ಪಂಡು ನಿಕುಲು ಪನ್ಪರು ಐದವರ ಕೂಡ ಸರ್ವ್ಯಾಪಿ ಎಂಚೆಯರು ಸದ್ಗತಿದಾತ ಪತಿತ ಪಾವನೆ ಅಂತ ಒರಿಯೇ ಬಾಬಾದುಲ್ಲಿರು ಈ ಸಮಯಡು ಮಾತೆರ್ಲ ತಮೋ ಪ್ರಧಾನ ಆದು ಬಿಡ್ತೇರು ಸತೋ ರಜೋ ತಮೋರ್ದು ಮಾತೆರ್ಲ ಪಾರು ಮಲ್ಪೊಡಾಪುಂಡು ಪ್ರತಿಯೊಂಜಿ ವಸ್ತು ಸುರುಕು ಸತೋ ಪ್ರಧಾನ ಆದುಪ್ಪುಂಡು ಕೂಡ ತಮೋ ಪ್ರಧಾನ ಆದುಪ್ಪುಂಡು ಸತ್ಯಗೊಟ್ಟು ದೇವಿ ದೇವತೆಲು ಸತೋ ಪ್ರಧಾನ ತ್ರೇತಾದ ರಾಮರಾಜ್ಯ ಕ್ಷತ್ರಿಯರು ಸತೋ 5 ಬೊಕ್ಕ ರಜೋಟು ವೈಶ್ಯರು ತಮೋಟು ಶೂದ್ರರು ವರ್ಣುಲು ಉಂಡತೆ ವಿರಾಟ ರೂಪುಡು
ದೇವತಾ ಕ್ಷತ್ರಿಯ ವೈಶ್ಯ ಶೂದ್ರನು ದೊಜ್ಪರು ಬಾಬಾ ಪೊಕ್ಕ ಬ್ರಾಹ್ಮಣರೇನು ಮರೆ ಮಲ್ತು ಬಿಡ್ತೀರು. ನಿಕುಲು ಬ್ರಾಹ್ಮಣರು ದೇವತೆಲು ಹಿಡಿದಲ ಶ್ರೇಷ್ಠ ಆದುಲ್ಲರು ದೇಗ ಪಂಡ ನಿಕುಲು ಭಾರತದ ಶ್ರೇಷ್ಠ ಸೇವೆನು ಮಲ್ಪರು. ನಿಕುಲು ಶ್ರೀಮತದ ಅನುಸಾರ ಉಲ್ಲರು ಶ್ರೇಷ್ಠಾತಿ ಶ್ರೇಷ್ಠ ಹಿಡ್ದಲ ಶ್ರೇಷ್ಠ అయిన ಭಗವಂತನ ಮತ ತಿಕ್ಕೊಂಡು ಐನೆರ್ದವರ ನಿಕುಲ್ಲ ಸಹ ಸರ್ವಶ್ರೇಷ್ಠ ಶಿವಬಾಬನ ಮುಖಾಂತರ ಶ್ರೀ ಲಕ್ಷ್ಮೀನಾರಾಯಣ ರಾಪರು 5 ಬೊಕ್ಕ ಮಾಯ ಪ್ರವೇಶ 5 ಬೊಕ್ಕ ನಿಕುಲು ಅಸುರ ರಾಪರು. ಕಲ್ಪ ಕಲ್ಪಲ ಬಾಬಾ ಇಂಚೆನೆ ಬತ್ತದು ತೆರಿಪೇರು ಬಾಬಾ ಮನುಷ್ಯರಿರ್ದು ದೇವತೆಯದು ಮಲ್ಪೆರ ಜ್ಞಾನದ ಕಲಸನು ನಿಕುಲು ಮಾತೇರ್ನ ಮಿತ್ತುದಿತಿರು. ಸನ್ಯಾಸಿಲಂತೂ ಮಾತೇರನ್ನು ಸಹ ನರಕದ ದ್ವಾರ ಪಂಡು ತೆರಿವೇರು ನಿಂದನೆ ಮಲ್ಪೇರು 5 ಬೊಕ್ಕ ಅವೇ ಮಾತೇರ್ನ ಕೈತಲು ಬತ್ತದು ಭಿಕ್ಷೆ ಬೇಡುವೆರು. ಐನೆರ್ದವರ ನನಾತು ಸಾಲ ಏರೊಂದು ಪೋಪುಂಡು. ಐನೆರ್ದವರ ಪುನರ್ಜನ್ಮವನ್ನು ಗೃಹಸ್ಥಿನ ಕೈತಲ್ ದೆತೊಂದು ಕೂಡ ಸನ್ಯಾಸ ಮಲ್ಪೇರು. ಪುನರ್ಜನ್ಮವನ್ನು ದೆತೊನಂದೆತ್ತಂಡ ಈ ತೊಂಜಿ ಜನ ಸನ್ಯಾಸಿಲು ಉಲ್ಪೊಡ್ದು ಬರ್ಪೇರು. ಭಾರತ ಪವಿತ್ರವಾದಿತ್ತಂಡು ಐನ ಸಂಪೂರ್ಣ ನಿರ್ವಿಕಾರಿ ಪ್ರಪಂಚ ಪಂದು ಲೆತ್ತೊಂದಿತ್ತೇರು. ಅವಶ್ಯವಾದ ದೇವತೆಲ್ನ ಎದುರು ಪೋದು ಎಂಕುಲು ಸರ್ವಗುಣ ಸಂಪನ್ನೆರು ಬೊಕ್ಕ ಎಂಕ್ಲೆನು ನಿಕುಲು ಸರ್ವಗುಣೊಟ್ಟುಲ ಒವ್ವೆ ಗುಣ ಇಜ್ಜನ್ ಪಂದು ಮಹಿಮೆಯನ್ನು ಮಲ್ಪೇರು. ಸರ್ವಗುಣ ಸಂಪನ್ನ ಇಂದು ಶಿವಬಾಬನ ಮಹಿಮೆಯತ್ತು ಇಂದು ದೇವತೆಲ್ನ ಮಹಿಮೆಯಾದುಂಡು. ಆಂಡ ಪೂರ್ಣ ಜ್ಞಾನವಿಜ್ಜಂದೆಪ್ಪುನ ಕಾರಣ ರಾಮ ಸೀತೆಯರ್ನ ಎದುರುಡ್ಲ ಈ ಮಹಿಮೆ ಮಲ್ಪೇರು. ಶಿವ ಜಯಂತಿನ ಆಚರಣೆ ಮಲ್ಪೇರು. ಆಂಡ ಎಂಚಿನೆಲ್ಲ ತೆರಿಯೊಂದಿಜಿರು ಐನೆರ್ದವರ ಬಾಬಾ ತೆರಿಪೇರು. ಇತ್ತೆ ನಿಖಿಲ ಜ್ಞಾನದ ಮೂಜಿನೆ ಕಣ್ಣು ಓಪನ್ ಆವೊಂದುಂಡು. ದೇವತೆಲೆಗೆ ಮೂಜಿನೆ ಕಣ್ಣುಪ್ಪುಜಿ ಚಿತ್ರುಡು ದೇವತೆಲೆಗೆ ತೆಜಿಪೇರು. ಆಂಡ ವಾಸ್ತವಡು ನಿಖಿಲ್ನಾದುಂಡು. ಆಂಡ ಮೂಜಿನೆ ನೇತ್ರ ಓಪನ್ ಆಪುಂಡು. 5 ಬೊಕ್ಕ ಅವು ಮುಚ್ಚಿದು ಪೋಯರ್ಲ ಸಾಧ್ಯತೆ ಉಂಡು. ಅವಶ್ಯವಾದ ಕೇನುವೆರು ಬೇತಕ್ಲೆಗೆ ತೆರಿಪೇರು 5 ಬೊಕ್ಕ ಬಲ್ತು ಪೋಪೇರು. ಮಸ್ತ್ ಎಡ್ಡೆಡ್ಡೆ ಜೋಕುಲು ಮಾಯಿಗೆ ಸೋಪೇರು. ಬಾಬಾ ಪಂಚ ವಿಕಾರದ ಮಿತ್ತು ಜಯಪ್ರಾಪ್ತಿ ಮಲ್ಪೆರೆ ಲಡೈ ಮಲ್ಪೇರು. ಆಂಡ ಬೊಕ್ಕ ಒವ್ವೆ ಲಡೈ ಅತ್ತು ನಿಕುಲಿತ್ತೆ ಬ್ರಹ್ಮ ವಂಶೀಯಾದುಲ್ಲರು ಕೂಡ ದೇವತೆ ಅವೊಂದುಲ್ಲರು. ಇತ್ತೆ ಶೂದ್ರರೆರ್ದು ಬ್ರಾಹ್ಮಣ ವರ್ಣುಡು ಬೈದರು. ಈ ಸಮಯಡು ಸೃಷ್ಟಿ ಚಕ್ರದ ಜ್ಞಾನ ಬುದ್ಧಿಡುಂಡು. ನಾಟಕ ಮುಕ್ತಾಯ ಆವೊಂದುಂಡು. ಐನೆರ್ದವರ ಬಾಬಾ ಲೆತೊಂದು ಪಾಯರ ಬೈದಿರು. ಮಾಯಲ ಮಾತೆನಲ ಪತಿತಾದು ಮಲ್ತದನು. ಇತ್ತೆ ಬಾಬಾ ತೆರಿಪೈರು ಯೋಗಾಗ್ನಿರ್ದು ನಿಕುಲು ವಿಕರ್ಮಜೀತಾಲೆ ಇಂದೆಟ್ಟು ಪರಿಶ್ರಮ ಉಂಡು. ಎಂಚಿನ ಮಲ್ಪೊಡಾದಜ್ಜಿ ಕೇವಲ ಬಾಬನು ನೆನಪು ಮಲ್ಪೊಡಾಪುಂಡು. ಬಾಬಾ ಎಂಕುಲು ಈರ್ನಾರಾದುಲ್ಲ ಈರು ಸತ್ಯಗೊಟ್ಟು ಕಡಪುಡ್ಲೆ ಪಂಡ ಈರು ಸತ್ಯಗೊಟ್ಟು ಕಡಪುಡ್ದರು. ಎಂಕುಲು ಪುನರ್ಜನ್ಮನು ಸತ್ಯಗೊಟ್ಟು ದೆತೊನೊಂದು ಇತ್ತ 5 ಬೊಕ್ಕ ತ್ರೇತೊಡು ಬತ್ತ ಅಪಗ ಪುನರ್ಜನ್ಮನು ತ್ರೇತೊಡು ದೆತೊಂಡ. ಇಂದೆನೆ ಬಾಬಾ ತೆರಿಪೇರು ನಿಕುಲು ತಮ್ಮ ಜನ್ಮನು ತೆರಿಯೊಂದಿಜೇರು. ಯಾನ್ ತೆರಿಪವೆ ಮನುಷ್ಯರು 84 ಜನ್ಮನು ಎಂಚ ದೆತೊನುವೆರು. 84 ಲಕ್ಷ ಜನ್ಮದ ಪಾತೆರಂತುಪ್ಪೆರೆ ಸಾಧ್ಯ ಇಜ್ಜಿ. ಕಲ್ಪದ ಆಯಸ್ಸೆ 5,000 ವರ್ಷ ಆದುಂಡು. ಈ ಶಾಸ್ತ್ರೋಳು ನಿಖಿಲಿನ ಘೋರ ಅಂಧಕಾರಡು ಜಪುಡದು ಬಿಡ್ತುಂಡು. ಇತ್ತೆ ಬಾಬಾ ನಿಖಿಲಿನ ಜಾಗೃತ ಮಲ್ತೊಂದುಲ್ಲೆರು. ಇತ್ತೆ ನಿಕುಲು ಜಾಗೃತ ಆದು ಬಾಬಾರ್ದು ಆಸ್ತಿಯನ್ನು ಪಡೆಯೊಂದುಲ್ಲರು. ನಿಕುಲು ಎಲ್ಲಿಯ ಜೋಕುಲಾದುಲ್ಲರು. ಕೆಲವರು 3 ತಿಂಗೊಳ್ದಕುಲು ಕೆಲವರು 5 ತಿಂಗೊಳ್ದಕುಲು ನಿಕುಲು ಈಶ್ವರಿಯ ಜೋಕುಲಾದುಲ್ಲರು. ಐತ ಮಿತ್ತು ನಿಕುಲು ಸೈತುಂಡ ತಮ್ಮ ಪಾಲುಗು ಜಗತ್ತೇ ಸೈತಿಲೆಕ ಬಾಬನ ಜೋಕುಲಾಯರು ಪಂಡಿತ್ತಂಡ ದೇಹಾಭಿಮಾನಲ ಬುಡ್ದು ಪೋಪುಂಡು. ಬಾಬಾ ತೆರಿಪೇರು ಶರೀರಡಿತ್ತಂಡಲ ಗೃಹಸ್ಥ ವ್ಯವಹಾರಡಿತ್ತಂಡಲ ಕಮಲ ಪುಷ್ಪ ಸಮಾನ ಉಪ್ಪೊಡು ಸತ್ಯಯುಗೊಟ್ಟು ನಿಕುಲು ಪವಿತ್ರ ಸಂಬಂಧಡು ಉಪ್ಪರು. ಇತ್ತೆ ಅಪವಿತ್ರ ಗೃಹಸ್ಥ ಧರ್ಮದಕುಲಾದುಲ್ಲರು. ನಿಕುಲು ದೇವಿ ದೇವತಾ ಧರ್ಮದಕುಲು 84 ಜನ್ಮನು ದೆತೊನೊಂದುಲ್ಲರು. ಭಕ್ತಿನು ಸಹ ನಿಕುಲೇ ಸುರು ಮಲ್ತರು. ಅಂಚನೆ ಪೂಜ್ಯರೆರ್ದು ಪೂಜಾರಿಯಾದುಪ್ಪರು. ಸುರುಕು ನಿಕುಲು ಅವ್ಯಭಿಚಾರಿ ಭಕ್ತಿ ಮಲ್ತರು. ಇತ್ತೆ ಭಕ್ತಿಲ ಸಹ ವ್ಯಭಿಚಾರಿ ಆದು ಬಿಡ್ತುಂಡು. 5 ಬೊಕ್ಕ ನಿಕ್ಲೆಗ್ ಬಾಬಾರ್ದು ಆಸ್ತಿ ತಿಕ್ಕೊಂಡು ಬಾಬಾ ಬರ್ಪುನ್ಲ ಸಹ ಸಂಗಮ್ಯ ಗೊಟ್ಟೆ ಯುಗೆ ಯುಗೆ ಪಂದು ಪನ್ಪುನೆರ್ದವರ 4 ಯುಗೋಲು ಪಂದು ಪನ್ಪೆರು. 5 ಬೊಕ್ಕ 24 ಅವತಾರಳು ಮೀನು ಮೊಸಳೆ ಅವತಾರ ಪಂದು ಎಂಚ ಪನ್ಪರು. ಭಗವಂತೆ ಒರಿಯೇ ಆದುಲ್ಲೆರು. ರಚಯಿತಲ ಒರಿಯೇ ಆದುಲ್ಲೆರು. ಐನೆರ್ದವರ ಆರ್ನ ರಚನೆಲ ಸಹ ಒಂಜೆ ಆದುಂಡು. ಎಡ್ಡೆ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನಂಚಿನ ಜೋಕ್ಲೆಗ್ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕ್ಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದು ಮುಖ್ಯ ಸಾರ ಒಂಜಿ ಸ್ವರಾಜ್ಯಗಾದು ಬಾಬಾಗ ಬಲಿಹಾರಿ ಅವಡಾಪುಂಡು. ಸದಾ ಗುರಿ ಉದ್ದೇಶನ್ನು ದುಂಬು ದೀವನಡಾಪುಂಡು. ಪುರುಷಾರ್ಥ ಮಲ್ತಡು ಸೂರ್ಯವಂಶಿ ಅವಡಾಪುಂಡು. ರಡ್ಡು ಬಾಬಾರ್ದು ಜ್ಞಾನದ ಮೂಜಿನೆ ಕಣ್ಣು ತೆಗೆದುಂಡು ಅವು ಸದಾ ಓಪನ್ ಆದುಪ್ಪಡು.
ಮಾಯದ ಪ್ರವೇಶತೆ ಆವಂದೆಪ್ಪಡು ಇಂದಿತ ಮಿತ್ತು ಪೂರ್ಣ ಗಮನೊಂದಿವೋಡು ಯೋಗಾಗ್ನಿರ್ದು ವಿಕರ್ಮಾಜೀತಾವೋಡು ವರದನ ಸರ್ವ ಸಂಬಂಧರ್ದು ಬಾಬನು ತಮ್ಮ ಸ್ವಂತಾದ ಮಲ್ತೊಂದು ಏಕರಸವಾದ ಉಪ್ಪುನಂಚಿನ ನಷ್ಟಮೋಹ ಸ್ಥಿತಿ ಸ್ವರೂಪ ಭವ ನಷ್ಟಮೋಹ ಪಂಡ ಮಾತೆರ್ದುಲ ಮೋಹರ್ದು ಮುಕ್ತಾಪನಿ ಸ್ಮೃತಿ ಸ್ವರೂಪ ಎರೆ ಪಂಡ ಬಾಬನ ನೆನಪುಡುಪ್ಪೆರೆ ಸರ್ವ ಸಂಬಂಧರ್ದು ಬಾಬನು ತನ್ನ ಸ್ವಂತಾದ ಮಲ್ತೊನ್ನೆ ಪಂಡ ಮಾತಾ ಸಂಬಂಧಲ್ಲ ಅಪ್ಪ ಗುರು ಶಿಕ್ಷಕ ಮಾತಾ ಸಂಬಂಧಲ್ಲ ಅರೇನು ಸ್ವಂತ ಮಲ್ತೊನ್ನೆ ಒವ್ವೇ ದೈಹಿಕ ಸಂಬಂಧಡು ಬುದ್ಧಿದ ಸೆಳೆತ ಒಪ್ಪಂದೆಪ್ಪಡು ಪಂಡ ಪಿದೈದ ದೇಹದಾರಿನ ನೆನಪು ಬರೆಂದೆಪ್ಪಡು ಒಂಜಿ ವೇಳೆ ಒಲಾಂಡಲ ಸೆಳೆತ ಎತ್ತಂಡ ಬುದ್ಧಿ ತಿರ್ಗೊಂದೊಪ್ಪುಂಡು ಬಾಬನು ನೆನಪು ಮಲ್ಪರೆ ಕುಲ್ವರು ಆಂಡ ಏರ್ನ ಮಿತ್ತು ಮೋಹ ಒಪ್ಪುಂಡು ನೆನಪು ಅಕ್ಲನೇ ಬರ್ಪುಂಡು ಕೆಲವೆರ್ನ ಮೋಹ ಕಾಸುಡುಪ್ಪುಂಡು ಕೆಲವೆರ್ನವು ಬಂಗಾರಡುಪ್ಪುಂಡು ಕೆಲವೆರ್ನವು ಒವ್ವಾಂಡಲ ಸಂಬಂಧಡು ಒಲ್ಪನೆ ಒಪ್ಪಡು ಅಲ್ಪ ಬುದ್ಧಿ ಪೋಪುಂಡು ಒಂಜಿ ವೇಳೆ ಪದೇ ಪದೇ ಬುದ್ಧಿ ಪೋಂದಿತ್ತಂಡ ಏಕರಸರೆ ಸತೇಜ್ ಸ್ಲೋಗನ್ ಪ್ರಕೃತಿನಿ ದಾಸಿಯಾದ ಮಲ್ತೊನ್ನಗ ಉದಾಸಿತನದ ದೂರ ಬಲ್ತು ಪೋಪುಂಡು ಅಚ್ಚ ಓಂ ಶಾಂತಿ.